ಎಂಚಂಡಿಯ ಕುಕ್ಕು ಕುಕ್ಕು ತಿಂದು ತಾತ ಪನ್ಪನಿ ವರನ್ನಿ. ಕೈನ್ ಕಣ್ಣು ಮೀನು ತಿಕ್ಕೊಂಡು ಹಚ್ಚಿ. Hello guys, welcome back to the new vlog. So ಹೊಸ ಚಾನಲ್ದ ಸೆಕೆಂಡ್ ಲಾಗ್, ನಮ್ಮನ್ನ ತುಳು ಚಾನಲ್ದ ಸೆಕೆಂಡ್ ಲಾಗ್ ಮಲ್ತೊಂದಿಲ್ಲ. ಸೊ ನೆಡ್ ದುಮ್ಮೊಂಜಿ ಲಾಗ್ ಮಲ್ತ ಎಂಡು ಮಲ್ತ. ಸೊ ಇತ್ತೆ ರಿತಿಕ್ ಪಂಡಿ ನಮ್ಮನ್ನ ಇಲ್ಲದಲ್ಪ ಚೂರು ಹಂಚಿಡು ನೆಕ್ಕರೆ ಕುಕ್ ಆತನ. ಸೊ ಸುಮಾರು ಟೈಮ್, ಸುಮಾರು ಟೈಮ್ ಜಿಮ್ಮ ನಾಡೊಂದಿಲ್ಲ ಕುಕ್ಕು ಜಾಮದೆಲ್ಲ ತಿಕ್ಕುಣ ಅಂದು ನಮಗೆ ದಾಲ ತಿಕ್ಕದಿಜಿ. ಸೊ ಇನ್ನು ರಿತಿಕ್ ಪಂಡಿ ಅಲ್ಪ ಕುಕ್ ಆತನ ನೆಕ್ಕರೆ ಕುಕ್ಕು. ಸೊ ಇದು ನಮ್ಮ ಪ್ಲ್ಯಾನ್ ಮಲ್ತೊಂದಿಲ್ಲ. ನೆಕ್ಕರೆ ಕುಕ್ ಕೊಯ್ದು ಐಕ್ ಮಸಾಲ ಪೂರ ಲಾಯ್ಕ್ ಮಲ್ತ ಪಾಡ್ದು ಒಂಜಿ ನೆಕ್ಕರೆ ಚರ್ಮುರಿ ಮಲ್ತು ತಿಂದಂತೆ ಗಮ್ಮತ್ ಮಲ್ಪ ಬಯದ ಪೊರ್ತನಾಗ ಲಾಯ್ಕ್ ಅಪ್ಪ ಸ್ನ್ಯಾಕ್ಸ್. ಒಂದು ಪಾತೆರ ಒಂದು ತಿಂದ ಶಿಕಾರಿ. ಶಿಕಾರಿಗೆ ಪೋದು ಬತ್ತಂದ ಒಂಜಿ ಕಡೆ, ಒಂಜಿ ಕಡೆ ಮುಗಿತು ಬತ್ತು ತಿಕ್ಕಿನತ್ತಿ ಮಾಸ ಪತಮ ಪೋಯಿ ಮಿತ್ತು ಗುಡ್ಡೆಗೆ ಮಿತ್ ಮಿತ್ತು ಪೋದು ಕೊಚಿ ತಿಂದು ಬತ್ತು. ನನ್ನ ಪಟ್ಟಾರ. ಇದುರ ಪೇರ್ಗ ಈರಲ್ಲ ಗೆತ್ತೊಂದಿಲ್ಲ ಕೊರ್ಲಿ ನಮ್ಮ ಪತೋಪ ನಮ್ಮ ಐಟೆ ಹೋಪ್ ನಾಕು. ಸೊ ಗೈಸ್, ಇತ್ತೆ ರಾಹುಲ್ ಸ್ಕೂಟಿ ಬತ್ತಂಬರ್ಪೆ ಗಾಡಿ. ನಮ್ಮ ಇತ್ತೆ ರಾಹುಲ್ ನಲ್ಪದ ಇಲ್ಲರ್ದ ಅದು ರೋಡ್ಗೆ ಅದು ಪೋಪುಂಡು. ಅವು ನಮಗೆ ಆನ್ the way road ತಿಕ್ಕುನ ಕುಕ್ಕುದ ಮರ ಆನ್ the way ಉಂಡು ಕುಕ್ಕುದ ಮರ. ಸೊ ಮಸ್ತ್ ಕುಕ್ಕಾದ ನೀನು ನೆಕ್ಕರೆ ತಿನ್ನೋದು ಸುಮಾರು ಟೈಮ್ ಮಾಡಿ ಮಾರ. ಪುಲಿ ಪುಲಿ ಬನ್ನ ಖುಷಿ ಆಗ್ನದ. ಸೊ ಗೈಸ್, ಇತ್ತೆ ನಮ್ಮ ನೆಕ್ಕರೆ ಕುಕ್ಕು ಇಜ್ಜತ ಕುಕ್ಕಿಜ್ಜದ ಟೈಮ್ ಐತೆ ಅಂಚೆ. ಇತ್ತೆ ನಮ್ಮ ಇತ್ತೆ ನೆಕ್ಕರೆ ಕುಕ್ಕು ಪಡೋದಿಲ್ಲ. ಸೊ ನೆಕ್ಕರೆ ಕುಕ್ಕು ದೆತ್ತು ಐಕೊಂತೆ ಮಸಾಲ ಗಿಸಾಲ ಮನಿ ಪಾಡ್ದು ಉರಿ ಮುಂಚಿನ ನುಡ್ತದೆ ಇಂಕಲ್ಲ. ಸೊ ನಿಕ್ಲಿಗಳ ತೋಪವ ನಮ್ಮ ಕುಕ್ಕು ನಮ್ಮನೆ ತಿನ್ಪ ಅಂದು ಊರು ದಾಕಲ್ನ ಹಳ್ಳಿ ದಾಕಲ್ನ ಒಂಜಿ ಮರ್ಲು ಲಾಕಿ ಪುನತೆ ಬೀಜ ದೂದ ಆಸಲ್ ಪರಿಜ್ಜಿ ಲಾಯಕದ ಕುಕ್ಕು. ಸೊ ನಮ್ಮ ಒಂಜಿ ಹಳ್ಳಿ ದಾಕಲ್ ಒಂಜಿ ಕುಕ್ಕು ತಿನ್ನ ಸ್ಟೈಲ್ ಒಂಜಿ ವಿಚಿತ್ರ ಅದ ಲಾಯಕ. ನಿಗ್ಲು ತೋಪಾವಿತ್ತೆ ಪೋದು ಕುಕ್ಕು ದೆಪ್ಪನ ಒಂಜಿ ಬಂಗಾಲ ತೋಪಾವೆ ನಿಗ್ಲಿ ಕುಕ್ಕು ದೆಪ್ಪಲ್ಲ ಬಾರಿ ಬಂಗಾರ ಅಲ್ಪಿತ್ತೆ. ಗೈಸ್, ಜರ್ನಿ ಬಿಗಿನ್ಸ್. ನಾನು ಅಂಬೆ ಓಲ್ ತೋಡು ಬಾಡುವೆ ಮಂಡೆ ಚಾವಂದು ಕಾತಿ. ಸೊ ರಾಹುಲ್ನ ಗಾಡಿ ತ್ರಿಬಲ್ ಬೋಂದಿಲ್ಲ ನಮ್ಮ ತೋಟದ ಲೈಡ್. ಒಂಜಿ ಜಂಪ್ ಹಾಕೊಂಡು. ತೋಟದಲ್ಲ ಎಂಚ ವ್ಯೂ ತೋಜಿಂತಿರಿ ಪೋನಾಗ ನಿಕ್ಕು ಮರ ತಾಜಿ ನಾಯಿ ಕಟ್ಟು ಹತ್ತಿಗೆ ಅಲ್ಲ ಕಟ್ಟ ಸಾವು ಒಂಜಿ ರಾಜ ಚುಚ್ಚಿನ ದಾರಿ ಎದುರುದು ಒಂದು ಗಾಡಿ ಬಿಡು ಮಾರೆ ತುರ್ಮಾಲ್ ಪೋಟ್ ನಮ್ಮ ಎಂತ ಕಲ್ಲು ಹಾಕೊಂಡು. ಈ ಜಲ್ಪ ಎದುರು ದಿದ್ಬೋ ರಿತೇಶ್ ಗೆದೋನ್ ಆಯ್ತಾ. ನಮ್ಮ ರೋಡ್ ಬಾರಿ ಪಾತೆ. ಬೇಗವಲ್ಲ ಬರ್ನ ಜ್ಯೂಸ್ ಬದಲ್ಲ ಅಂಗಡಿ ಹಿಡ್ದು ಬಿ ಮಗರ್ ಸಹಿತ ಎಂಡಿ ಅವು ಮಾಲೊಂದು ಮಾಲೊಂದು ಪೋಪಿ ಇದೆಲ್ಲ ಪೋಪಿ ಇನ್ನೊಂದು ಕಲ್ದಕ್ಕ. ಸೊ ಗೈಸ್, ಸುಮಾರು ಸರ್ಕಸ್ ಪೂರ ಮಲ್ತ ಕೋಲು ಪೂರ ಹಾಕ್ಯ ಒಂಜಿ ಕುಕ್ಕು ತಿಕ್ಕಂಡು ಕೋಲು ಪೂರ ಹಾಕದು ಗಿತ್ತಿನ ಇಟ್ಟು ಇತ್ತೆ ರಿತಿಕ್ ನಾಕುಲು ಇಲ್ಲ ಪೋದು ಲೆಂಚಿ ಪತ್ತಾತ್ತೀರು ಕುಕ್ಕು ದೆಪ್ಪಾರ ಅಂದೆ. ಸೊ ಇತ್ತೆ ಮೂಲು ಪ್ಲ್ಯಾನ್ ಮಲ್ತೊಂದುಲ್ಲೇರು ಕುಕ್ಕು ದೆಪ್ಪಾರ. ಓಕೆ, ಒಂಜಿ ಒಂಜಿಗೆ ಎತ್ತಿ ರಾಹುಲ್ ಒಂಜಿ ಕುಕ್ಕು ಎತ್ತಿ ಮೆಲ್ಲ ಮಾರೆ ಮಿತ್ತು ಕರೆಂಟ್ ಕಂಪೌಂಡು ಹಾಕ ಸೈ ಹಚ್ಚಿ ಸಂತೆ. ಒಂಜಿ ವಿಡಿಯೋ ಐತಾರೆ. ಓಡಿದ್ದೆ ಪುನಃ ಝೂಮ್ ಇತ್ತು ಋತಿಗೆ ಅಲ್ತು ಕುಕ್ಕುದ ಅಲ್ತಿ ಮೂಲ ಕ್ಯಾಚ್ ಬತ್ತಿ ಏ ಪಾಶ್ ತಿಕ್ಕನ ಸರ್ಕಸ್ ಆಂಡ್ ಇತ್ತೆ ರಾಹುಲ್ನ ಸರ್ಕಸ್. ನಮ್ಮ ಇತ್ತೆ ಕುಕ್ಕು ಪತ್ತ ಒಂದು ಬೈದ. ಸೊ ರಾಹುಲ್ ತೋಲಿ ಉರಿ ಮುಂಚು ಕೊಯ್ಪಿನಾಗ ರಾಹುಲ್ ನೆರೊಂದುಲ್ಲಿ ಮಸ್ತ್ ಉರಿ ಮುಂಚು ಪಾಡು ಖಾರ ಆಪುಜಿಂದು. ಸೊ ನಮ್ಮ ಒಂಜಿ ಈತ್ ರಾಸಿ ಮಲ್ದ ತೋಲಿ ರಾಹುಲ್ನ ಮೆಗ್ಗೆರುಲ್ಲಿ ನೀ. ಸೊ ಇತ್ತೆ ಕುಕ್ಕು ಪತ್ತ ಇದೆ. ಏತ್ ಕುಕ್ಕುಂಡೆ ರಾಹುಲ್? ನಾಲ್. ಸೊ ನಾಲ್ ನೆಕ್ಕರೆ ಕುಕ್ಕು ತಿಕ್ಕುದಿನ ಬಾರಿ ಬಂಗ ಬತ್ತದವಳು. ಸೊ ಎಂಚಲ ನಾಲ್ ಕುಕ್ಕು ಕತ್ತಾತ. ಇತ್ತೆ ನಾಲ್ ಕುಕ್ಕುನು ಲಾಯ್ಕ್ ಮಲ್ತು ಮೂರ್ದು ಕ್ಲೀನ್ ಮಲ್ತು ಎಕ್ ಮಸಾಲ ಪೂರ ಪಾಡ್ದು ಎಡ್ಡೆಡಿತ್ತೆ ರೆಡಿ ಮಲ್ತು ತೋಪಾವ ನಿಗ್ಲೆಗ್. ಒಕ್ಕ ರಾಹುಲ್ ಟೇಸ್ಟ್ ಮಲ್ತು ಬಂದು ಪೆಂಚು ರಾಹುಲ್ ತೂಕ. ಈ ಹುಡುಗಿ ಬಾರಿ ಬಂಗಾರ ಇಲ್ಲಿ. ಹುಡುಗಿ. ಒಂದು ಹುಡುಗಿ ಬಾರಿ ಬಂಗ ಬರೊಂದಿಲ್ಲಿ ಬಂಜಿಗೆ ಅಂತ ನಮ್ಮ ಮತ್ತೆ ತೋಟ ಆಡ್ಗುಲ ಕುಕ್ಕಿನ ಎಂತ ಅವಸ್ಥೆ ಮೀನಿ ಕೇಂಡ ನಿಕ್ಲೆಗೆ. ಅಂದು ಮಾರೆ ಕೊಯ್ಯರ ಬತ್ತಿನ ಬಂಗದುಂಡ. ಕೊಯ್ಯರ ಬತ್ತ ಕೊಯ್ಯರ ಬೈದ ಒಂಜಿ ಗಂಟೆ ಬಂಗ ಆಯ್ತಾನೆ ಅವ್ಲಿ ಅವಸ್ಥೆ ದಾದ ಮಂಡ. ಗೈಸ್, ನಮ್ಮನ ಊರು ಈ ಸಲ ಕುಕ್ಕಿಚಿ ಕುಕ್ಕಿಚಿ ಮಂಡ. ಈ ವರ್ಷ ದಾದನ ಗೊತ್ತಿಜ್ಜಿ. ಈ ವರ್ಷ ಒಂಜಿ ಕಡಿಡ್ಲ ಕುಕ್ಕಿಚಿ ನಮ್ಮನ ಕಣ್ಣು ಒಂಜಿ ಮರಟ್ಟು ಬೋರ್ನಿ ಐಟ್ ನಾಲ್ಕು ಕುಕ್ಕಿತ್ತು ನಾವು ನಮಗ ತೂವರಾಯ್ಚಿ. ತುವರಾಯ್ಚಿ ಸತ್ತೆಲ್ಲ ತುವರಾಯ್ಚಿ. ತೊಡಂಗ ಬತ್ತ ಬಿಡೊಂದಿತ್ತು. ತೊಡಂಕ ಬತ್ತೊಂದು ಪೋಯ್ನಿ ಕೊಯ್ದು ಬತ್ತೀನಿ ಇತ್ತು ತುಲಿ ರಾಹುಲ್ ಎತ್ ಲೈಕ್ ಮಲ್ತು ಮೂರೊಂದು ತುಲಿ ಮೇನ ಮದ್ಮೇನ ಪೊನ್ನಾಗುಂಜಿದಲ್ಲ ಬಂಗೊಂಡ. ದಾಲ ಟೆನ್ಷನ್ ಇಜ್ಜಿ. ಆಯ್ ಒರಿಯೆ ಬೇಯ್ಪಾದ ವಾಡ್ವಿ ಪೂರ. ಅದೇ ಅರತಿ ಅಂಚೆ ಅಂಚೆ ಅರತಿ ಕೊನೆ ಅಂಚೆ ಅಂಚೆ ಅವು ತೋಪು ತಿನ್ ತಿಂದೋಪು ಅವು ಒಂಜಿ ಫೀಲ್ ಬರ್ಪುಂಡು ಒಂಜಿ ಎದುರ್ದಾಗ ತೂದು ಬಾಯ್ ಜೂ ನೀರು ಯಾನೆಲ್ಲ ಜಪ್ಪ. ಗುತ್ತ ಗುಲ್ಲೊಂದು ಬೊಕ್ಕ. ಈ ಮಲ್ಪು ಮಲ್ಪು ರಿತಿಕ್ ಮಲ್ಪು ಎಂಚ ಎಂಚ. ಫೀಲಿಂಗ್ ಅವನು. ಫೀಲಿಂಗ್ ಫೀಲಿಂಗ್ ಆವಂದಂಟಿ. ಉಪ್ಪು ಉಪ್ಪು. ಏನ್ ಚಟ್ನಿಗೆ ಮೂರನೇ ಸಾವು ಮನವಲ್ಲಿ ಬಡಿಯ ಲೈಕ್ ಮಲ್ತು ಮೂರು ತುಲಿ ಗೈಸ್ ತುಲಿ ಲೈಕ್ ಮಲ್ತು ಮೂರು ದಿರ ಅವರು. ಸೊ ಈತ ರಾಸಿ ಆತಂದ್ರೆ ಐಟ್ ನಮ್ಮ ಮುಂಚಿ ಪಾಡ್ದವು ರೆಡ್ ಕಲರ್ದ ಭಾರಿ ಖಾರದ ಮುಂಚಿ, ಭಾರಿ ಖಾರ ಪಡ ಭಾರಿ ಖಾರ ಐತೆ. ಮೂರ್ದು ಮಾತ ಪಾಡ್ದ ಕೊಕ್ಕ ಮಾತ ಕನದ ಇತ್ತೆ ನೀನು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪರು ಒಂಜಿ ರೌಂಡು ಈ ದಕ್ಕುನೆ. ಅವು ಕಡಪ ಊರು. ತೋಲಿ ಎಂಚ ಆತನಂದು ಎಂಚೊಂಡು ತುಲಿ ನೆಕ್ಕರಿಗೂ ಕಟ್ಟವಾಲ್ದಿನ ನೆಕ್ಕರಿಗೂ ಕಟ್ಟವಾಲ್ತು. ಐಕ್ ಮುಂಚಿ ಉರಿ ಮುಂಚಿ ಉಪ್ಪು ಕಾಡ್ದು ಮಿಕ್ಸ್ ಮಲ್ದ ಏತ್ ಲೈಕ್ ಬೈದಿನ ತುಲಿ. ಇತ್ತೆ ನಮ್ಮ ತಿನ್ನೊಂದಿಲ್ಲ. ರಿತಿಕ, ಹೌಸ್ the ಜೋಶ್? ಜೋಚುಡು ಮೂಕು ಜತ್ಪುಂಡು. ಖಾರ ಇಡದ. ಖಾರ. ರಾಹುಲ್, ಎಂಚ? ತಿನ್ನಲ್ಲ ಕಮಲ್ತೆ. ತಿನ್ನಿಯ. ಬಂಗಾರ ಕುಕ್ಕು ದಿಕ್ಕ. ಈತ್ ಮಲ್ದಿದ್ದೀನಿ. ನಿಜ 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 ಹಾಡು ಬಿಮ್ಮ ತಾಗದಂಗೆ. ಸೀದಾ ದೊಣ್ಣದಿಲ್ಲ ಖಾರ ಏತ್ ಲಾಯ್ಕ್ ಜೀವಾಗ ಫೀಲ್ ಮಲ್ಪಡ ಏನು ಮತ್ತೆ ತಿನ್ಪು. ದುಂಬು ಖಾರ ತಿನ್ನ ಕೈತೆ ಹೋದ. ಅಡೇಗೆ ಮಹರ್ಷಿ ಅವಳು ತಿನ್ನಿ ಹೋಗ್ತ ತಪಸ್ಸು ಹೋಗ್ಬೋದು. ಸೂಪರ್ ಆತು ಗೈಸ್, ಭಯಂಕರ ಖಾರ ಆತನು, ಬಟ್ ಹೆಂಗಂದು ಖುಷಿ ಆವಂದುಂಡು. ಭಯಂಕರ ಪುಳ್ಳಿ ಉಂಟು. ಚಾಲೆಂಜ್ ಉಂದೇನು ಮಲ್ಪೊಲೆ ಅಂತ. ಹ್ಞೂ, ಒಳ್ಳೆ ಕೊಂಚ ಲೊಟ್ಟೆ ಒಂದು నేను మాకు ఛాలెంజ్ మళ్ళీ వాళ్ళు ఏంచిన బుల్పుని జోకులు. ಯಾನ ಸೇರಿತ್ತೆ ಒಂಜಿ ತಿಂದು. ಪ್ರತ ವಿಂಚವನಂಟಿಯಾ. ಪಾತೆರ ನಾನು ಪಿಂಟ್ ಒಂದಿಚ್ಚು. ನಾಳೆ ಬಿಟ್ಟು ಒಂದಿಚ್ಚು. ರಾಹುಲ್ ಮಸ್ತ್ ತಿಂಡಿ. ಚೂರು ತಾಗಿನ ಮಾರಿ ನಾಳೆ ಮರಗಟ್ಲೆ ಕಣ. ಸನ್ಸೆಟ್ ಅವನಂದ್ಯ ಮತ್ತೆ ಅಡ್ಡ ಅಡ್ಡ ಒಂದೊಂದು ಇತ್ತು ಖಾಲಿ ಹಣ್ಣು. ಎಲ್ಲ ಎಂಚ ಕದಬ. ಎಲ್ಲ ಇಂಚ. ಪ್ರತಾಪಲ್ಲಿ ಕೈನ್ ಕಣ್ಣು ಮೀನು ದಿಕ್ಕು ನರ್ಚಿ. ಚಾಲೆಂಜ್. ಜುರಿಯಾರ್. ಈತು ಬಾಲು ಪ್ರತಾಪಗು ಅಪ್ಪ ತರೆ ತೀರ್ಕೊಂಡೆಯಾ. ತರೆ ಗಿರಿ ಉಂಡಿಯಾ. ಬಾಯ್ ಬಾಯ್ ಬಾಯ್. ಪ್ಯಾಕೆಟ್ ಖಾಲಿ. ಖಾಲಿ ಅವೇನು ತುಜೆ ಬಲ. ಉರಿ ಮುಂಚಿದನ ಉರಿ ಮುಂಚಿದನ. ಆಯ್ತು, ಉರಿ ಮುಂಚೆ ತಿನ್ನಿತ್ತೆ ಐರು ಪೂರ ತಿನ್ಮುನ್ಗೆ ಪ್ರತಾಪ್. ಮನುಷ್ಯನ ಊರು ಒಂಜಿ ದಮ್ಮುಕ್ ಮಾಯ. ಆಯ್ತು, ಉರಿ ಮುಂಚಿಲಿ ಎತ್ತಿಂದ್ಯಾ ಸೋನು ಅಂದ ಬಲಿಪು ನೀರು ಬತ್ತೊಂದು ಬಲಿಪು. ನಾವು ಬೇಕಾತೊಂದು ಐತಾನೆ. ನೀರು ಬತ್ತೊಂದು ಬಲಿಪು. ಬೇಕಪ್ಪ ಅಂತಿಲ್ಲ ಆಯ್ತು ಉರಿಕೆ ಬೇಕಾದ್ರೆ ನೋಡಿ. ಎಂಚಂಡಿಯಾ ಹೋಗ್ದಿನ್ನೆ. ಉಕ್ಕು ತಿಂದು ತಾತ ಪನ್ಪನಿ ವರನ್ನಿ. ಓರಣ ದಾದಾನ ಪೂರ್ವಡ್ಡ ತಿಂದೆ ಗೊತ್ತಿಜ್ಜಿ ನಿಂಗೆ ದಾದಾನ. ಉಕ್ಕು ತಿಂದು ಖಾರ ಅಂಡು. ಎಂಚಾಂಡ್ ಖಾರ ಎಂಚಾಂಡ್? ಮಸ್ತ್ ಖಾರ ಒಂದೊಂದು ಇತ್ತೆಲ್ಲ ಉರಿ ಬರೋದೊಂದು. ಕಣ್ಣು ಕೈ ವಾಡೊಚ್ಚಿ. ಅಂದ್ಯ ಚೂರು ತಾಗಂಡಿ. ಚಲೋ ಎಂಚಾಂಡ್ ನಿನ್ನ ಸಾಗೇನ ಒಂಜಿ ಬಿಸ್ಲ ತಿಂತು ಹೆಜ್ಜಿ ಮಾರಾಡ ಸಾಗೇನು. ಅದು ಮಾರ ಆ ಸರಿಗಂತ ನಿಂಬೆ ತಿನ್ನಲ್ಲ ಕಾಲ್ದಿ ಅಕ್ಕಸಿ. ಹೇರ್ ಬನ್ನಿ ರುಚಿಗಡೆ ದಾದನ ಒರಿದಿನ ನಮ್ಮ ಈ ಲಾಗ್ ನೀಟಾಗಿ ಎಂಡ್ ಮಲ್ತೊಂದಿಲ್ಲ. ಸೊ ನಮ್ಮ ಕುಕ್ಕು ಮಸ್ತ್ ಖುಷಿ ಅಂಡ್ ಸುಮಾರು ಟೈಮ್ ಆಗಬೇಕು ನಮ್ಮ ಕುಕ್ಕುದೀನಿ. ಸೊ ಜಾನಿರೆ ಬಲ ಮೈಂದ ಉಲೇ ಉಲೇ ಬಲ ನಾಲ್ ಜನ ಇತ್ತ ನಾಲ್ ಜನ ಕುಕ್ದಿನ ಖಾಲಿ ಮಲ್ತ. ಸೊ ಗಂಟೆ ಆಜ ಒಂದು ಬತ್ತನು ಸನ್ಸೆಟ್ ಆವೊಂದುಂಡು. ಸೊ ನಮ್ಮನ್ನ ಈ ವಿಡಿಯೋ ಎಂಡ್ ಮುಟ್ಟ ತೂನಗ್ಲಿ. ವಿಡಿಯೋ ಇಷ್ಟ ಆಗಿತ್ತು ವಿಡಿಯೋ ಲೈಕ್ ಮಲ್ಪಲಿ. ಅಂಚೆ ನಿಕುಲ್ ನಮ್ಮನೆ ಚಾನಲ್ ಹೊಸತ್ ಆದಿತ್ತಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. So thank you so much for watching. Take care and bye bye.